ಒಂಜಿ ಊರುಡು ಒರಿ ಸೋಂಪೆ ಪನ್ಪಿನ ಜವನೆತ್ತಿ. ಅಪ್ಪೆ ಅಮ್ಮಗ್ ಒರಿಯೆ ಮಗೆ ಆಯಿನೆಡ್ದಾರ ಸೋಂಪನ ಕೊಂಡಾರೊಡು ತಾಂಕಿಯೆರ್. ಸೋಂಪೆ ಬಲತುದು ಜವನೆ ಆಂಡಲಾ ಆಯಡ ಒವ್ವೇ ಕೆಲಸೊನ್ಲಾ ಆಯನ ಅಪ್ಪೆ ಅಮ್ಮೆ ಮಲ್ಪಾವೊಂದಿಜ್ಜಾಂಡ್. ಎಂಕ್ಲೆ ಮಗೆ ರಾಜಕುಮಾರ ಲೆಕ್ಕ ಬೋಡುಂದು ಅಕ್ಲೆನೊಂಜಿ ಆಸೆ. ಪಿದಾಯಿ ಕೆಲಸ ಪೋದು ಸೋಂಪನಕ್ಲು ತಾಂಕೊಂದಿತ್ತೆರ್. ಈ ಅಪ್ಪೆ ಅಮ್ಮನ ಕೊಂಡಾಟದ ಅಭ್ಯಾಸೊಡು ಸೋಂಪಗ್ ಸೋಮಾರಿತನ ಜಡ ಪೂರ ಸೇರೊಂಡು. ನೆರೆಕರೆದಕ್ಲು ಸೋಂಪನ ಅಪ್ಪೆ ಅಮ್ಮಡ ಪನಿಯೆರೆ ಸುರು ಮಲ್ತೆರ್. ನಿಕ್ಲು ದಾ ನಿಕ್ಲು ದಾಯೆ ನಿಕ್ಲೆನ ಮಗನ್ ಇಲ್ಲಡೇ ಕುಲ್ಲವೊಂದುಪ್ಪರ್. ಆಯಗ್ ಮಲ್ಲ ಆನಗ ಕಷ್ಟದ ಒವ್ಲ ತೆರಿಯಂದ್ ಒಂತೆ ಇಲ್ಲದಾಂಡಲ ಕೆಲಸ ಮಲ್ಪಲ ಇಂದ್ ಬುದ್ಧಿ ಪನ್ನಗ ನಿಕ್ಲೆಗ್ ದಾನೆ ಆತ್ ಕಣ್ಣೂರಿ. ಎನ್ನ ಮಗನ್ ಎಂಚ ತಾಂಕೊಡುಂದು ಎಂಕ್ಲೆಗ್ ಗೊತ್ತುಂಡು. ಪಂದ್ ನಿಕ್ಲು ಪನೊಡು ಪಂಡ್ದ್ ಆವೊಡುಂದು ಇಜ್ಜಿಂದ್ ಪಂಡ್ದ್ ಊರ್ದಕ್ಲೆನ ಬಾಯಿ ಮುಚ್ಚಾವೊಂದಿತ್ತೆರ್. ಒಂಜಿ ದಿನ ಸೋಂಪನ ಅಪ್ಪೆಅಮ್ಮೆ ಗುಡ್ಡೆದ ಸಾದಿಡೆ ಎರುತ ಗಾಡಿಡ್ ಕುಲೊಂದು ಬನ್ನಗ ಗಾಡಿದ ಆಯ ತತ್ತ್ದ್ ತಿರ್ತ್ ಪ್ರಪಾತೊಗು ಬೂರುಂಡು. ತಿರ್ತ್ ಗುಂಡಿ ಬೂರಿನ ಸೋಂಪನ ಅಪ್ಪೆಅಮ್ಮೆ ಅವ್ಲೇ ತೀರ್ ಪೋಯೆರ್. ಅಪ್ಪೆಅಮ್ಮೆ ಇಜ್ಜಾಂದಿ ಮಗೆಂದ್ ನೆರೆಕರೆದಕ್ಲು ಒಂತೆ ದಿನ ಸೋಂಪಗ್ ವನಸ್ ತೆನಸ್ ಕೊರ್ಯೆರೆ ಸುರು ಮಲ್ತೆರ್. ಕಡೆಕ್ ಒಂಜಿ ದಿನ ಅಕ್ಲೆಗ್ಲಾ ಬೊಡ್ಚಿಲಾದ್ ಪೋಂಡು. ಸೋಂಪಗ್ ಕೆಲಸೊಗು ಪೋವೊಡು ಉನರೆ ತಿನರೆ ಆವೊಡುಂದು ಗೊತ್ತಿಜ್ಜಿ. ಆತಲಾ ಸೋಮಾರಿತನ ಆಯನ ಅಪ್ಪೆಅಮ್ಮೆ ಕಲ್ಪಾದಿತ್ತೆರ್. ಸೋಂಪನ್ ಆಯನ ಪ್ರಾಯದ ಜವನೆರ್ ಕೆಲಸೊಗು ಲೆಪ್ಪುನಗ ನಿನ್ನ ಜೀವನಗಾಂಡಲಾ ಆವಡ್ ಬಲಾಂದ್ ಲೆತ್ತ್ಂಡಲಾ ಸೋಂಪಗ್ ಕೆಲಸೊಗು ಪೋವರೆ ಉದಾಸೀನ. ಒಂಜಿ ದಿನ ಆಯೆ ಗುಡ್ಡ ಜತ್ತ್ದ್ ಬನ್ನಗ ಬಡವುಡು ನಡಪೆರೆ ತೀರಂದೆ ಒಂಜಿ ಮರತ ಮುದೆಲ್ಡ್ ಜೆತ್ತೆ. ಆಯೆ ಜೆತ್ತಿನ ಜಾಗೆಡ್ ಏರೋ ಬುಲ್ಪಿನ ಒಂಜಿ ಸೊರ ಕೇನುಂಡು. ಉದಾಸೀನಡ್ ಜೆತ್ತಿನಲ್ಪಡ್ದ್ ತರೆದೆರ್ತ್ ತೂಪೆ. ತೂನಗ ಆಯನ ತರೆತ ಮಿತ್ತ್ಡ್ದ್ ಕೇನುಂಡವು. ಸೊರ ಬತ್ತಿ ಜಾಗೆದಂಚಿ ತರೆದೆರ್ತ್ ತೂಪೆ. ತೂನಗ ಒಂಜಿ ಕರಡಿಗೆದ ಉಲಾಯಿಡ್ದ್ ಒಂಜಿ ಪಿಶಾಚಿ ಬುಲ್ಪುನ ತೋಜಿಂಡ್ ಆಯಗ್. ಸೋಂಪೆ ಪೋಡಿಗೆಡ್ ಲಕ್ಕ್ದ್ ಬಲಿಪೆರೆ ತಯಾರಾಪೆ. ಅಪಗ ಅಪಗ ಕರಡಿಗೆದ ಉಲಾಯಿದ ಪಿಶಾಚಿ ಜೋರು ಸೊರೊಟು ಪನ್ಪುಂಡು, ಏಯ್ ಇಂದಾ ಬಲಿಪ್ಪಡ. ಯಾನ್ ನಿಕ್ಕ್ ದಾಲ ಉಪದ್ರ ಮಲ್ಪಯೆ. ಒರ ಉಂತುಲ ಅಲ್ಪ ಅಂದ್. ಎನನ್ ಈ ಕರಡಿಗೆಡ್ದ್ ಒರ ಪಿದಯಿ ಬುಡ್ಲಂದ್ ಪಿಶಾಚಿ ಬುಲ್ಪುಂಡು. ಸೋಂಪೆ ಬಲಿಪೆರೆ ತಯಾರ್ ಆಯಿನಾಯೆಲಾ ಅವ್ಲೇ ಉಂತುದು ಕರಡಿಗೆನೇ ತೂಪೆ. ಅಪಗ ಕುಡೊರ ಪಿಶಾಚಿ ಸೋಂಪಗ್ ಕೈ ಮುಗಿದ್ ಪನ್ಪುಂಡು, ಇಂದಾ ಈ ಎನನ್ ಬುಡ್ಪಾಯಂಡ ನಿಕ್ಕ್ ದಾದ ಬೋಡು ಅವೆನ್ ಮಾತ ಯಾನ್ ಕನತ್ ಕೊರ್ಪೆ. ಓಲಾಂಡಲ ಯಾನ್ ಎನ್ನ ಪಾತೆರೊಗು ತತ್ತೆಂಡ ಕುಡ ಈ ಈ ಕರಡಿಗೆದ ಉಲಾಯಿ ಬಂಧನೊಡು ಪಾಡ್ಲಂದ್ ಪಿಶಾಚಿ ಸೋಂಪಡ ಪನ್ಪುಂಡು. ಸೋಂಪೆ ಅಲ್ಪನೆ ಕುಲ್ಲುದು ಚೂರು ಮಂಡೆ ಖರ್ಚಿ ಮಲ್ಪುವೆ. ಎಂಚ ಪಿಶಾಚಿದ ಪಾತೆರ ನಂಬೊಲಿಯ ಅತ್ತ್ ಅವು ಪಿದಯಿ ಬರ್ಯೆರೆ ಬೋಡಾದ್ ಉಪಾಯ ಮಲ್ಪುನೆನಂದ್ ಯೋಚನೆ ಮಲ್ಪುನಗ ಸೋಂಪನ ಮನಸ್ಸ್ದ ಪಾತೆರ ಪಿಶಾಚಿಗ್ ಅರ್ಥ ಆಪುಂಡು. ಓ ಮಾನವ, ನಿನ್ನ ಪುದರ್ ಎಂಕ್ ತೆರಿಯಂದ್, ಆಂಡ ನಿನ್ನ ಮನಸ್ಸ್ದ ಪಾತೆರ ಎಂಕ್ ಕೇನುಂಡು. ನಿಕ್ಕ್ ಯಾನ್ ಉಪಕಾರ ಮಲ್ಪೆ ಅತ್ತಂದೆ ಉಪದ್ರ ಮಲ್ಪಯೆ ಉಂದು ಸತ್ಯ ಪಂದ್ ಪಿಶಾಚಿ ಪನ್ಪುಂಡು. ಸೋಂಪಗ್ ಆಂಡ ತೂಕ ಒರ ಪಿಶಾಚಿನ್ ಪರೀಕ್ಷೆ ಮಲ್ಪುಗಂದ್ ಮನಸ್ಸಾಪುಂಡು. ಕರಡಿಗೆನ್ ಕೈಟ್ ಪತೊಂದು ಪನ್ಪೆ, ತೂಲ ಪಿಶಾಚಿ, ಎಂಕಿತ್ತೆ ಬಡವುಡು ತಡೆಯೆರೆ ತೀರುಜಿ. ಎಂಕ್ ಬಂಜಿ ಮುಟ್ಟ ವಣಸ್ ಬೋಡುಂದು ಪನ್ಪೆ. ಅಪಗ ಪಿಶಾಚಿ ಪನ್ಪುಂಡು, ಹಾತ್ತೆನ, ಈ ಎನನ್ ಈ ಬಂಧನೊಡ್ದು ಬುಡ್ಪಾದ್ ತೂಲ, ನಿಕ್ಕ್ ಬಂಜಿ ನಿಲ್ಕೆ ವನಸ್ ತೆನಸ್ನ್ ಯಾನ್ ಕನತ್ ಕೊರ್ಪೆಂದ್ ಪನ್ಪುಂಡು. ಸೋಂಪೆ ಕರಡಿಗೆದ ಮುಚ್ಚಳ ದೆತ್ತ್ದ್ ಬುಡ್ಪೆ. ಅಪಗ ಒರೋನೆ ಕರಡಿಗೆಡ್ದ್ ಪುಗೆ ಸುಳಿ ಸುಳಿಯಾದ್ ಪಿದಯಿ ಬರ್ಪುಂಡು. ಅವು ಎತ್ತರಗಾದ್ ರಾದ್ ಕುಡಾ ಸೋಂಪನ ಎದುರು ಒಂಜಿ ಸುತ್ತು ಬತ್ತ್ದ್ ಉಂತುಂಡು. ಪುಗೆ ಮಾಯ ಆದ್ ಆ ಜಾಗಡ್ ಒಂಜಿ ವಿಕಾರ ರೂಪದ ಪಿಶಾಚಿ ಉಂತುಂಡು. ಸೋಂಪನ ತೂದು ಅವು ಆಯಗ್ ತರೆ ತಗ್ಗಾದ್ ಕೈ ಮುಗಿದ್ ಉಂತುದು ಪನ್ಪುಂಡು, ಓ ಸೋಂಪ, ಈ ಎಂಕ್ ಬಂಧ ಮುಕ್ತ ಕೊರ್ತ. ನಿನ್ನ ಈ ಋಣೊನು ಯಾನ್ ಯಾಪಲ ಮದಪಯೆ. ಈ ಮಲ್ತಿನ ಉಪಕಾರೊಗು ಈ ವಾ ಪೊರ್ತುಡು ಒವೆನ್ ಕೇಂಡಲಾ ನಿಕ್ಕ್ ಅವೆನ್ ಕನತ್ ಕೊರ್ಪೆ. ನನ ತಡ ಮಲ್ಪುಜಿ ಈ ಬಡವುಡು ಕಂಗಾಲಾತ. ಉಂದೇ ಜಾಗಡ್ ಕುಲೊನು ಇತ್ತೆ ಬರ್ಪೆಂದ್ ರಾವರೆ ಸುರು ಮಲ್ಪುಂಡು. ಪಿಶಾಚಿ ರಾನಗ ಸೋಂಪೆ ಓ ಪಿಶಾಚಿ ನಿನನ್ ಯಾನ್ ಎಂಚ ಲೆಪ್ಪೊಡು ಈ ಪೋಯಿನಾಯೆ ಬತ್ತಿಜಾಂಡ ಅಂದ್ ಸಂಶಯಡ್ ಕೇನುವೆ. ಅಪಗ ಪಿಶಾಚಿ ರಾವೊಂದು ಸೋಂಪನ ಸುತ್ತ ತಿರ್ಗ್ದ್ ಯಾನ್ ಪಿಶಾಚಿ ಆದಿಪ್ಪೆ. ಆಂಡ ಪಂಡಿ ಪಾತೆರಗ್ ತಪ್ಪುನ ಬುದ್ಧಿ ಎನಡ ಇಜ್ಜಿ. ಎನ್ನ ಪುದರ್ ಕೇತು ಪಂದ್. ಈ ಕೇತುಂದು ಲೆತ್ತಾಂಡ ಯಾನ್ ಒಲ್ಪಡ್ದಲ ಒಲ್ಪ ಇತ್ತೆಂಡಲ ಬರ್ಪೆಂದ್ ಪಂಡ್ದ್ ರಾದ್ ಪೋಪುಂಡು. ಸೋಂಪೆ ಅವು ರಾಪುನೆನೇ ತೂವೊಂದು ಮರತ ಮುದೆಲ್ಡ್ ಕುಲೋನುವೆ. ಒರಪೊಕ್ಕಡೆ ಪಿಶಾಚಿನ್ ಲೆಪ್ಪುವೆ. ಓ ಕೇತು ಒರ ಬಲ ಎಂಕ್ ಬಡವು ಆವೊಂದುಂಡು ಬಡವು ತಡೆವರೆ ತೀರುಜ್ಜಿಂದ್ ಪನ್ಪೆ. ಸೋಂಪನ ಲೆಪ್ಪು ಕೇಂಡಿ ಕೂಡ್ಲೆ ಕೇತು ಕೈಟೊಂಜಿ ಗಂಟ್ ಗಂಟುಲ ಪತೊಂದು ರಾವೊಂದು ಬತ್ತೆ. ಬತ್ತುದು ಸೋಂಪನ ಎದುರುಡು ದೀಪುಂಡು. ಸೋಂಪಗ್ ಖುಷಿಯಾಂಡ್ ಲೆತ್ತಿ ಕೂಡ್ಲೆ ಬತ್ತ ತಂದು ಕೇತು ಕನತಿನ ಕಟ್ಟನೆ ಬಿಚ್ಚ ತೂಪೆ. ವಾಹ್! ತರತರದ ಕಜಿಪುಲು ಎಡ್ಡೆ ಅರಿತ ನುಪ್ಪುಲ ಸೋಂಪೆ ಆತೆನ್ ಆಯೆ ಪುಟ್ಟಿ ಬೊಕ್ಕ ತೂಯಿನಾಯೆತ್ತ್ ತಿಂದಿನಾಯೆಲ ಅತ್ತ್. ಸೋಂಪೆ ಆಸೆಡ್ ಬೇಗ ಬೇಗ ತಿನ್ಪೆ. ಕೇತುಡ ಬೋಡಾಂದ್ ಕೇನುವೆ. ಕೇತು ಎಂಕುಲು ಅವೆನ್ ಮಾತ ತಿನ್ಪುಜ. ಅವು ನಿಕ್ಕ್ ಕನತಿನ ಪಂದ್ ರಾದ್ ಮರತ ಗೆಲ್ಲ್ಡ್ ಕುಲೋಂದು ಸೋಂಪೆ ತಿನ್ಪುನ ಪೊರ್ಲುನು ತೂವೊಂದು ಉಪ್ಪುಂಡು. ಸೋಂಪನ ಬಂಜಾರ ವನಸ್ ಆದ್ ನನ ನೀರ್ ಬೋಡತ್ತ ಪರ್ಯೆರೆ ಕೈ ದೆಕ್ಕೆರೆ ಅಂದ್ ಪನ್ನಗ ಕೇತು ನೀರ್ಲ ಕನತ್ ಕೊರ್ಪುಂಡು. ಸೋಂಪಗ್ ಅಪಗ ಒಂಜಿ ಆಲೋಚನೆ ಆಂಡ್. ಈ ಪಿಶಾಚಿನ್ ಎನ್ನೊಟ್ಟಿಗೆ ಉಂತಾವೊನೊಡುಂದು. ಎಂಕ್ ದಿನಾಲ ಮೂಜಿ ಪೊರ್ತು ವನಸ್ ತೆನಸ್ಗ್ ಪೋಡಿಗೆ ಇಜ್ಜಿಂದ್ ಎನ್ನಿದ್ ಪಿಶಾಚಿಡ ಪನ್ಪೆ. ಇಂದಾ ಕೇತು ಈಗ್ ಈ ಕರಡಿಗೆದ ಉಲಾಯಿ ಇತ್ತಿನಾಯನ್ ಯಾನ್ ಬುಡ್ಪಾದ್ ಬುಡ್ತೆ. ಈ ಯಾಪಲ ಎನ್ನೊಟ್ಟುಗು ಜತೆಯಾದ್ ಉಪ್ಪೊಡಾಂದ್. ಎನ್ನ ಊರ್ದಕ್ಲು ಏರ್ಲ ಎನ್ನಡ ಪಾತೆರುನಕುಲು ಇಜ್ಜೆರ್. ವನಸ್ ತೆನಸ್ಲ ಕೊರ್ಪುಜೆರ್ ಎಂಕ್. ಈ ಎನ್ನ ಆಪ್ತೆಯಾದ್ ಬರುವನಾಂದ್ ಕೇನುವೆ. ಅಪಗ ಪಿಶಾಚಿ ಪನ್ಪುಂಡು ಅಯ್ಯಾ ಸೋಂಪ ನಿನ್ನೊಟ್ಟುಗೆ ಯಾನ್ ಉಪ್ಪರೆ ತಯಾರ್ ಉಲ್ಲೆ. ಆಂಡ ಈ ಎಂಕ್ ದ್ರೋಹ ಮಲ್ಪೆರೆ ಬಲ್ಲಿ. ದ್ರೋಹ ಮಲ್ತಂಡ ಆನಿಯೇ ನಿನ್ನನ್ ಬುಡ್ದು ಪೋಪೆಂದ್ ಪಿಶಾಚಿ ಪನ್ಪುಂಡು. ಅಂಚ ಸೋಂಪಗ್ಲ ಪಿಶಾಚಿಗ್ಲ ಒಂಜಿ ಒಪ್ಪಂದ ಆದ್ ಕಡೆಕ್ ಸೋಂಪನ ಇಲ್ಲಡೆ ಬರ್ಪೆರ್. ಸೋಂಪೆ ಬಂಜಿ ಮುಟ್ಟ ವನಸ್ ಮಲ್ತಿನೆಡ್ದಾವರ ನಿದ್ರೆದ ಅಮಲ್ಡ್ ಪೋದು ಜಗಲಿಡ್ ಜೆಪ್ಪುವೆ. ಪಿಶಾಚಿ ಆಯನ ಇಲ್ಲದ ಮಾಡ್ದ ಅಡ್ಡೊಡು ನೇಲೊಂದು ಉಪ್ಪುಂಡು. ಬಯ್ಯಡ್ ಸೋಂಪೆ ಚಾ ತಿಂಡಿ ಕೇನಿನೆನ್ಲ ಕನತ್ ಕೊರ್ಪುಂಡು. ರಾತ್ರೆದ ವನಸ್ನ್ಲ ಕನತ್ ಕೊರ್ಪುಂಡು. ದಿನ ಪೋಯಿಲೆಕ್ಕ ಸೋಂಪಗ್ ಬೇತೆ ಬೇತೆ ಆಸೆಲು ಪೂರ ಮೂಡೊಂದು ಬತ್ತ. ನಾನ ಕಾಸ್ ಕನಪುಂಡ ತೂಕ ಪಂದ್ ಕಾಸ್ ಕನಯೆರೆ ಪನ್ಪೆ. ಪಿಶಾಚಿ ಕಾಸ್ದ ಗಂಟುನೇ ಕನತ್ ಕೊರುಂಡು. ಅಪಗ ಸೋಂಪಗ್ ಒಂಜಿ ಉಪಾಯ ಬತ್ತ್ಂಡ್. ಪಿಶಾಚಿ ವಾ ವಸ್ತು ಕನತ್ಂಡಲ ಏರೆಗ್ಲ ತೋಜೆರೆ ಇಜ್ಜಿ. ಯಾನ್ ಕಂಡ್ಯೆಂಡ ಮಾತೆರೆಗ್ಲ ಗೊತ್ತಾವುಲ. ಬೊಕ್ಕ ಎಂಕ್ ಪತೊಂದು ಹಾಕುವೆರ್ಲ. ಅಂಚಾಂಡ ಈ ಪಿಶಾಚಿನ್ ಪತೊಂದು ಯಾನ್ ಮಲ್ಲ ಶ್ರೀಮಂತೆ ಆವೊಡುಂದು ಎನ್ನಿದ್ ಪಿಶಾಚಿನ್ ರಾತ್ರೆಡ್ ಮಲ್ಲಕ್ಲೆ ಇಲ್ಲಡ್ದ್ ಬಂಗಾರ್ ಪದ್ದೈ ಪತೊಂದು ಬರ್ಯೆರೆ ಪನ್ಪೆ. ಪಿಶಾಚಿ ಅಂಚನೆ ಬೊಲ್ಲಿ ಬಂಗಾರ್ ತಿಕ್ಕಿನೆನ್ ಮಾತ ಕನತ್ ಕೊರ್ಪುಂಡು. ದಿನೊಡ್ದು ದಿನ ಸೋಂಪೆ ತರತರದ ಪೊಸ ಅಂಗಿ ಕುಂಟು ಬಂಗಾರ್ದ ಮಾಲೆ ಪಾಡೆರೆ ಸುರು ಮಲ್ತೆ. ನೆರೆಕರೆದಕ್ಲೆಗ್ ಸೋಂಪನ್ ತೂದು ಆಶ್ಚರ್ಯ ಆವರೆ ಸುರುವಾಂಡ್. ಬೆನೆರೆ ಪೋವಂದೆ ಇಲ್ಲಡೇ ಇತ್ತಿನಾಯಡ ಈತ್ಲ ಪಣವು ಸಂಪೊತ್ತು ಒಲ್ಪರ್ದ್ ಬತ್ತ್ಂಡಪ್ಪಾಂದ್. ಏರೆಗ್ಲ ಆಯನ ನಿಜ ತೆರಿಯೆರೆ ಸಾಧ್ಯ ಆಯಿಜಿ. ಸೋಂಪೆ ಆಯಗ್ ತಕ್ಕವಾಯಿನ ಮಲ್ಲ ಇಲ್ಲ್ನ್ ಒಂಜಿ ಕಟ್ಟಾಯೆ. ಅಂಚಿಂಚಿ ಪೋವರೆ ಒಂಜಿ ಕುದುರೆ ಗಾಡಿಲ ದೀವೊಂಡೆ. ಆ ಊರುಡು ಮಲ್ಲ ಶ್ರೀಮಂತೆಯಾದ್ ಸೋಂಪೆ ಪುದರ್ ಪಡೆಯೆ. ಒಂಜಿ ದಿನ ಕರಿಂಡ್. ಪರ ಊರುಡ್ದು ಕೆಲವೆರ್ನ ದುಡ್ಡು ಬಂಗಾರ್ ಕಾಣೆಯಾಯಿನ ಸುದ್ದಿಲು ಕೇನೆರೆ ಸುರುವಾಂಡ್. ಕೆಲವು ಇಲ್ಲಡ್ ಕೋರಿ ಕಜಿಪು ಮಲ್ತ್ ದೀತಿತ್ತಿನ ಬಿಸಲೆನೇ ಕಾಣೆ. ಕೆಲವೆರ್ನ ಗಂಜಿ, ಪಾಯಸ, ತಿಂಡಿ ಇಂಚ ಮಾತ ಕಾಣೆ ಆವೊಂದು ಇತ್ತ್ಂಡ್. ಆಂಡ ಕಂಡುನ ಕಲ್ವೆ ಏರೆಂದ್ ಏರೆಗ್ಲ ನಾಡ್ದ್ ಪತ್ತೆರೆ ಆಯಿಜಿ. ಮಾತೆರ್ಲ ಊರ ಜನಕುಲು ಸಭೆ ಸೇರ್ದ್ ಕಲ್ವನ್ ಎಂಚಾಂಡಲ ಪತ್ತೊಡುಂದು ನಿರ್ಧಾರ ಮಲ್ತೆರ್. ಆ ಊರುಡು ಏತೇ ಪ್ರಯತ್ನ ಪಾಡ್ದ್ ನಾಡ್ಂಡಲ ಕಲ್ವೆ ಏರೆಂದ್ ನಾಡ್ದ್ ಪತ್ತೆರೆ ಆಯಿಜಿ ಅಕ್ಲೆಡ್ದ್. ಕಡೇಕ್ ಸೋಂಪನ ಊರುದ ಊರ ಪಟೇಲೆರೆಡ ದೂರು ಕೊರ್ದು ತೊಂದರೆ ಆಪಿನೆನ್ ಪಂಡೆರ್. ಪಟ್ಲೇರ್ ತೂಕ ನಿಕ್ಲೆ ಊರುಡು ಕಂಡಿನಾಯೆ ಓಲಾಂಡಲ ಎಂಕ್ಲೆ ಊರುದಾಯೆ ಆದಿತ್ತೆಂಡ ಪತ್ತ್ದ್ ಆಯನ್ ನಿಕ್ಲೆ ಕೈಕ್ ಕೊರ್ಪಾಂದ್ ಭರವಸೆ ಕೊರ್ದು ಊರು ಒರ್ಮೆ ಕಲ್ವನ್ ನಾಡೆರೆ ಜನಕುಲೆನ್ ಕಡಪುಡುವೆರ್. ಒಂಜಿ ದಿನ ಸೋಂಪೆ ಪೇಟೆಡ್ದ್ ಬನ್ನಗ ಒಂಜಿ ಕೋರಿ ಕನಪೆ. ಕೋರಿನ್ ತೂದು ಪಿಶಾಚಿಗ್ ಆಸೆ ಆಪುಂಡು. ಅವೆನ್ ನೆತ್ತೆರ್ ಪರೊಡುಂದು ಆಸೆ ಆಪುಂಡು. ಸೋಂಪಡ ಕೇನುಂಡು. ಸೋಂಪೆ ಉಂದು ನಿಕ್ಕ್ ನೆತ್ತೆರ್ ಪರ್ಯೆರೆ ಒಯ್ಪೇರೆ ಕೊಣತಿನ ಕೋರಿ ಅತ್ತು ಉಂದೆನ ಕಜಿಪು ಕೊಣತಿನ ಕೋರಿ ಪೋ ಪೋ ಮುಲ್ಪಡ್ದು ಪಂದು ನೆರಪಿ. ಪಿಸಾಚಿಗೆ ಬೇಜಾರಾಗು ಸ ಯಾನೀತು ಸಂಪತ್ತು ಕಣத்து ಕೊರ್ನಲ ಅಂಬ್ಯಾಗ ಗುರ್ತದಾಂತೆ ಪೋಣತ್ತ ಒಂಜಿ ಕೋರಿ ಕೇಂಡಿನೆ ಕೊರ್ಪುಜಿ ಬಂಡೆತ್ತ ಯಾನ್ನನ ಅಂಬ್ಯನ ಒಟ್ಟುಗು ಇತ್ತಂಡ ಎಂಕು ವಾ ಬಿಲೆಲ ಉಪ್ಪಂದು ಪಂದು ಸೋಂಪ ಯಾನು ಇಡೆಮುಟ್ಟ ನಿಕ್ಕು ಬೆರಿಸಾಯವಾದಿತ್ತೆ ನಿಕ್ಕು ಒವೆನ್ಲ ಅವೇನ್ಲ ನಿಕ್ಕು ಗುರ್ತ ಇಜ್ಜಂದಿ ಲೆಕ್ಕ ಈ ಉಲ್ಲ ನಾನ ನಿನ್ನ ಒಟ್ಟುಗು ಯಾನು ಉಪ್ಪಾಯ ಎನ್ನ ಮೂಲ ಜಾಗನು ಸೇರೋಣ ಎನ್ನನ್ನು ಬುಡ್ಪಾಯಿನ ನಿನ್ನ ಋಣನ ಸಂದಾಯ ಮಾಡ್ತದೆ ಪೋಪೆ ಯಾನು ಒವ್ವೇ ಕಾಲಗಳ ನಿನ್ನ ಕಣ್ಣಗ್ ನಾನ ಯಾನು ತೋಜ ಪಂದು ರಾದು ತನ್ನ ಮೂಲ ಜಾಗದಂಚಿ ಪೋಪು. ಸೋಂಪೆ ರಾದು ಪೋಪಿನ ಪಿಸಾಚಿನ ತೂದು ಪೋ ಪೋ ನಡಪು ನಿನ್ನ ಅಗತ್ಯ ಎಂಕಿಜ್ಜಿ ನನ ಯಾವ ನಿನ್ನ ಉಪಕಾರ ಪಂದು ಇಲ್ಲದೋಲಾಯಿ ಪೋಪಿ. ಒಂಜಿ ದಿನ ಮಧ್ಯಾಹ್ನ ಸೋಂಪಾಗ ಎಡ್ಡೆ ನಿದ್ರೆ ಜಾಲ್ಡ್ ಮಸ್ತ್ ಜನ ಸೇರಿದಿರು ಒಲ ಕಾಸು ನಟ್ಟರ ಬತ್ತಿನಾಗ್ಲ ಆತಿಪ್ಪೋಡೊಂದು ತಿರ್ಗದು ಜೆಪ್ಪು. ಜಾಲ್ಡ್ ಸೇರಿನಕ್ಲು ಇಲ್ಲದ ಕಿಟಿಕಿಯಲ್ಲಿ ಉಲಾಯಿ ತುಪ್ಪಿರು. ಉಲಾಯಿಡಿ ಕೆಲವಿರ್ನ ಇಲ್ಲಾಡು ಕಾಣೆ ಆಯಿನ ವಸ್ತುಲು ಸೋಂಪನ ಇಲ್ಲದ ಉಲಾಯಿ ದೀತ ತೋಜುನು. ಊರ್ದ ಪಟ್ಲೇರೆಣ್ಣು ಲೆಪ್ಪಿರು. ಊರ್ದ ಮಾತೆರ್ಲ ಸೇರ್ದಿತ್ತಿನ ಸೋಂಪಗ್ ಗೋಚರಣೆ ಇಜ್ಜಿ. ಏರೋ ಬಾಕಿಲು ಬೊಟ್ಟಿರು. ಸೋಂಪೆ ಜೆತ್ತಿನಲ್ಪಡ್ದೆ ಪೋಲೆ ಪೋಲೆ ದುಂಬು ಪೋಲೆ ಮುಲ್ಪ ಏರ್ಲ ಇಜ್ಜಿರನ್ನು ನಟ್ಟು ನಕ್ಲೆ ಬಂಡಿಲಕ ಪನ್ಪಿ. ಆತೆ ಪಣರ ತಡ ಬಾಕಿಲು ಬಿಚ್ಚದು ಇಲ್ಲದ ಉಲಾಯಿ ಜನ ಪೊಗ್ಗುವೆರು. ಪೋಡಿಗಿಡಿ ಒರವನೆ ಸೋಂಪೆ ಲಕ್ಕದು ಕುಲ್ವಿ. ಸೇರಿನ ಜನಕುಲು ಸೋಂಪನ ಪತೊನುವೆರು. ಸೋಂಪೆ ದಾಯನನ ಪತೊಂದ ಬುಡ್ಲೆಂದು ಪನ್ನಗ ಅಪಗ ಸೋಂಪನ ಎದುರು ಉಂತಿನ ಪಟ್ಲೇರು ಪನ್ಪೇರು. ಈ ಸೊಬಗ ಲೆಕ್ಕ ನಾಟಕ ಮಲ್ಪಡ ಪರವೂರ್ದಕ್ಲೆ ಪನವು ಪದ್ದೈ ಕರ ಪಾತ್ರ ಬುರ ಕಂಡೊಂದು ಬತ್ತದು ಇತ್ತ ನಾಟಕ ಗೊಬ್ಬಿ ಪಾಡ್ಲೆಯಾಗಿ ಪೆಟ್ಟೆಂದು ಪನ್ನಗ ಸೇರಿನಕ್ಲು ಕೈಕ್ ತಿಕ್ಕಿನೆಡು ಸೋಂಪಗ ಹಾಕುವೆರು. ಸೋಂಪೆ ದಮ್ಮೈ ಪಾಂಡಲ ಕೇನುಜೆರು. ಒಂದು ಪಿಸಾಚಿ ಕಣ ಕಂಡೊಂದು ಬತ್ತಿನ ಯಾನತ್ತು ಪಂಡಲ ಏರ್ಲ ನಂಬುನಕ್ಲು ಇಜ್ಜೆರು. ಕಡೆಕ್ ಸೋಂಪನ ಕೈಕಾರ ಕಟ್ಟದು ಊರ ಪಂಚಾತಿಗೆಡು ಕಟ್ಟೆಡು ಕೊನದು ಪಾಡಿಯರು. ಏರೇರಿನ ಕಾನಯನ ವಸ್ತುಲೇನ ಮಾತ ಅವೆನ ಜನಕುಲೇನು ಬತ್ತೆರು ದೆತ್ತೊಂಡಿರು. ಪಟ್ಲೇರು ಸೋಂಪನ ಪರ ಊರದ ಊರದನಿನ ಕೈಕು ಒಪ್ಪಾದ ಉಡುಪೇರು. ನಾನಾ ಈ ಸೋಂಪಗ್ ನಿಕ್ಲು ಎಂಚಿನ ಶಿಕ್ಷೆ ಕೊರ್ಪರಂಡಲ ಕೊರ್ಲೆ ಪಂದು ಅಕ್ಲೆ ಕೈಕು ಒಪ್ಪವಾಯಿರು. ಆ ಊರ್ದ ದನಿ ಸೋಂಪಗ್ ಜೀವನ ಪರ್ಯಂತರ ಒಂಜಿ ಒನಸುಗು ರಾತ್ರಿ ಪಗಲಿಗೆ ಕೆಲಸ ಮಲ್ಪನ ಶಿಕ್ಷೆನು ಮಲ್ಪೇರು. ಅಪಗ ಸೋಂಪಗ ಆಪುಂಡು ಯಾನ್ ಇಲ್ಲಿರ್ದೆ ಬೆಂದುದು ಸಂಪಾದನೆ ಮಲ್ತುದುನ ಇನಿ ಎಂಕ್ ಈ ಗತಿ ಬರಿಯರ ಇಜ್ಜಂಡು. ಎನ್ನ ಅಪ್ಪೆ ಅಮ್ಮೆ ಎಂಕ್ ಅವಿನ ಪಂಡದ ಕೋರಂದೆ ತಪ್ಪು ಮಲ್ತೇರು ಪಂದು ಬುಲ್ತು ಬುಲ್ತುದು ಮತಿ ಕಡಿದು ಬುರ್ವಿ. ಈ ಕಥೆತ ನೀತಿ ಕಷ್ಟ ಬತ್ತದು ಬೆಗರು ಬಿಚ್ಚದು ಬೆಂದಿನವು ಮಾತ್ರ ಯಾಪಗ್ಲ ಶಾಶ್ವತ ಕಂಡಿನವು ಕ್ಷಣಿಕ ಬಂದು. ಈ ಕಥೆ ಕೇಂಡಿನ ಮಾತ್ರೆಗ್ಲ ಸೊಲ್ಮೇಲ್.